ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತಿರ್ಲ ಎಂಚೊಲ್ಲರು ಎಂಕ್ಲು ಇನ್ನಿದಾರ ಗೊತ್ತೀನಿ ಓಲುಲ್ಲ ಪಂಡ ಸೋನಿನ ಗುರ್ತುಂಡತ್ತ ಸೋನಿನ ಕನಿಲಡಲ್ ಪುಲ್ಲ ಅಲ್ಪ ಇನಿ ನ್ಯೂ ಇಯರ್ದ ಪ್ರೋಗ್ರಾಮ್ದ ಒಂಚಿ ಮೀಟಿಂಗ್ ಪ್ರತಿ ವರ್ಷ ಲಯಾನ್ ಲಾಗ್ ಮನ್ಪು ನಿಕ್ ಲಾಸ್ಟ್ ಇಯರ್ದ ಇಟ್ಟು ತೂದುಪ್ಪರ್. ಸೊ ಈ ವರ್ಷ 2 ಸಾರತಿ ಇರುತ್ತೆ ಏನೆತ್ತ ಒಂಚೂರು ಗ್ರ್ಯಾಂಡ್ ಮನ್ಪುಗ ಪಂದು ನ್ಯೂ ಇಯರ್ ಸೆಲೆಬ್ರೇಷನ್ ಅಂಚ ಪೂರ ಈತ ಒಂಚೂರು ಸೇರ್ದು ಪೂರ ಒಂಚೂರು ಎಂಗಳೊಂದು ತೆಂಡಲ್ ಮೀಟಿಂಗ್ ಉಂಡು. ಸೊ ನಿಕ್ಕುಲ್ಲ ಜಾಯ್ನ್ ಆಗಲಿ ಎಂಗನ ಮೀಟಿಂಗ್ ಎಂಚಪ್ಪುನ ಅಂದರೆ ನಿಕ್ಕಳ ಶೇರ್ ಮನ್ಪು ಆಯ್ತು ತೂಕ ಪೊಯ್ ಓಕೆ ನಿಖಲ್ ತಗೊಂದಿಲ್ಲ ರಥ ಎಂಕನ ಒಂಜಿ ಎಲ್ಲಿಯ ಮೀಟಿಂಗ್ ದಾದ ಮೀಟಿಂಗ್ ಪಂದ ನ್ಯೂ ಇಯರ್ ಸೆಲೆಬ್ರೇಷನ್ಗೆ ಒಂಜಿ ಮಾತೆರ್ಲ ಸೇರ್ದು ಇನಿ ಒಂಜಿ ಮೀಟಿಂಗ್ ಅಂತೊಂದುಲ್ಲ. ಲಾಸ್ಟ್ ಇಯರ್ಲೆ ನಾನು ವೀಡಿಯೋನು ಪಾಡ್ದೆ ಒಂಜಿ ಮಂತ್ ದೀಪುಂದ ಪಂಡ ಒಂಜಿ ಮೆಮೊರೀಸ್ ಉಪ್ಪುಂಡದ ಏ ಪಂಡಲ ಒಂಜಿ ತೋಲಿ ಅತ್ತ ಪಂದು ಒಂಜಿ ವೀಡಿಯೋಸ್ ಮನ್ಪುನು. ಸೊ ಅಂಚಾದು ಯಾನ್ ನಿಕ್ಲೆಟೆಲ್ಲ ಶೇರ್ ಮನ್ಪೊಂದುಲ್ಲ ನಿಕ್ಲೆಲ್ಲ ತೂಲೆ ಎಂಚನೆ ಎಂಜಾಯ್ ಮನ್ಪುಲೆ ಬಂದು ಪಕ್ಕ ದಾದ ಪಂಡ ಎಂಕನ ಈ ಗ್ರೂಪ್ ಸ್ಟಾರ್ಟ್ ಆತೀನಿ ಕೊರೋನಾ ಹಿಡ್ದಪ್ಪ ಟೈಮ್ ಉಡು. ಸೊ ಆ ಟೈಮ್ ಹಿಡು ಸ್ಟಾರ್ಟ್ ಆತಿನ ಗ್ರೂಪ್ ಇತ್ತು ಎಂಚ ಮಸ್ತ್ ಸ್ಟ್ರಾಂಗ್ ಆತಂಡು ಅಪಗರ್ದಿಂಚ ಮಂತೊಂದು ಬರೋ ನಿತ್ಯನ ಸೆಲೆಬ್ರೇಷನ್ ನ್ಯೂ ಇಯರ್ದ ಈ ಸತಿಗೆ 5ನೇ ವರ್ಷ ಒಂಚೂರು ಗ್ರ್ಯಾಂಡ್ ಮನ್ಪುಗಪ್ಪ ಅಂದು ಮಾತೇರ್ನೆಲ್ಲ ಸೇರ್ದು ಒಂಜಿ ಒಪಿನಿಯನ್ ತೊನ್ನಗಪ್ಪ ಅಂದು ಅಂಚನೆ ನ್ಯೂ ಇಯರ್ ಪಂಡ ಒಂಜು ಫುಡ್ದು ಅರೇಂಜ್ಮೆಂಟ್ ಉಪ್ಪುಂಡು. ಅಂಚನೆ ನ್ಯೂ ಇಯರ್ಗೆ ಎಂಕುಲು ಒಂಜಿ ಟೂರ್ಲ ಮನ್ಪುವ. ಸೊ ಒಂದು ಮಾತ ಎಂಕುಲು ಒಂದು ಮೀಟಿಂಗ್ ಮನ್ಪುಗಪ್ಪ ಅಂದು ಇನಿ ಮಾತ ಸೇರ್ದ ತೂಕ ನಿಕಲೆಗೆ ಒಂಚೂರು ಎಂಜಾಯ್ ಆವು ದಯ ಪಂಡ ಎಂಕನ ಗ್ರೂಪ್ ಕೆಲವು ಕಾಮಿಡಿಯನ್ಸ್ ಮಸ್ತ್ ಜನ ಉಳ್ಳೇರು ಒಂಚೂರು ತೆಲ್ಪವನ ಜಾಸ್ತಿ ಅಕಲು ಮಾತ ಕಾಮಿಡಿ ಮಂತೊಂದು ಒಪ್ಪುವೆರು. ಸೊ ಅವೇನು ನಿಕಲೊಟ್ಟಿಗೆ ಶೇರ್ ಮನ್ಪುಗಪ್ಪ ಅಂದು ಅಂಚ ಬೊಕ್ಕ ಒಂದು ಸೋನಿನಕನ ಇಲ್ಲದ ಬರೀಟೆ ಮನ್ಪುನ ಸೆಲೆಬ್ರೇಷನ್. ಸೊ ನೇಬರ್ಸ್ ನಕಲು ಪೂರ ಸೇರ್ದು ಒಟ್ಟಿಗೆ ಸೇರ್ದು ಮನ್ಪುನ ಒಂಜಿ ಸೆಲೆಬ್ರೇಷನ್ ಮಸ್ತ್ ಎಂಜಾಯ್ ಮನ್ಪುವ ಎಂಕುಲು. ಸೊ ಈ ಸತಿಲ ಟೂರ್ದ ಎಂಕುಲು ಬಕ್ಕ ಪಾತಿರುವ. ಸೊ ಮೀಟಿಂಗ್ ಇಡ್ದು ದಾದಾಪನ ಗೊತ್ತುಜಿ ಟೂರ್ಲ ಉಂಡಿಗೆ ಆಡ ಯಾನ್ ಸುರಿಕೆ ವಾಯ್ಸ್ ಓವರ್ ಕೊರೋದಿಲ್ಲ ತಂಚಾದ ಎಂಕ್ ಡಿಸಿಷನ್ ಗೊತ್ತಾಗ್ತದೆ ಅದು ಮಾಡಿ ಟೂರು ನೆಕ್ಸ್ಟ್ ಏ ಪಾಂಡಲ ದೀಪುನು ಜನವರಿ ಫಸ್ಟ್ ನ್ಯೂ ಇಯರ್ ಸೆಲೆಬ್ರೇಷನ್. ಸೊ ನ್ಯೂ ಇಯರ್ ಸೆಲೆಬ್ರೇಷನ್ದ ಎಂಚ ಪೂರ ಬಂದಿತ್ತೆ ಪ್ರಿಪೇರ್ ಮಂತೊಂದುಲ್ಲ ತೂಕ ಎಂಚಾಪುನ ಬಂದು ಸೊ ನಿಕ್ಕುಲ್ಲ ತೂಲೆ ವೀಡಿಯೋನ ಒಂಚೂರು ಎಡ್ಡೆ ಹಾಪುಂಡು ಅಂಚನೆ ವೀಡಿಯೋ ತೂವೊಂದಿತ್ತಿನಾಗಲ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಏರ್ ಮಾತ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಬಲೆ ತೂಕತೆ ಮುಖ್ಯ ಅತಿಥಿಯಾಗಿ ವಾಸನ್ನೆ ಅಕಲು ಯಾನ್ ವೀಡಿಯೋ ಮನ್ಪು ಅಂದ ಆನುಲು ಅಂಚಿ ಬಲ್ತಿದ್ದೀರ ಅಕಲು ಬರ್ಪುನೆ ಇಜ್ಜೀರ್ ದೆಂಗದುಕೊಲ್ಲೊಂದುಲ್ಲೇರು ಚಡ್ಡಿಡೆಪ್ಪು ನಕುಲ 2 ಜನ ಇರ್ಲ ಪೋಲೆ ಮುಖ್ಯ ಅತಿಥಿಯಾಗಿ ವಿಶ್ವನಾಥನ್ ಬೊಕ ಮಹಿಳಾ ಸಂಘದ ಅಧ್ಯಕ್ಷರು ಮಹಿಳೆಯರಿದ್ದೀರಾ ಮಹಿಳೆಯರಿದ್ದೀರಾ ಮುಖ್ಯ ಅತಿಥಿಯಾಗಿ ಭಾಗ್ಯಕ್ಕ ಅನ್ಕುಲ್ಲಾಗ ನಾನು ಇರುಗುಲ್ಲೆ ಮುಖ್ಯ ಅತಿಥಿ ಅದು ಏರು ಮಧುವತ್ತ ಬೈಚೇನಾ ಗಂಟೆ ಈತ ಕೈ ತಲಿತದ ದಾದೆ ಈತ ಪೊರ್ತು ಓಕೆ ಓಕೆ ಅವೇ ನ್ಯೂ ಇಯರ್ ಮನ್ಪು ಗಾಂಧಿ ಸತಿ 5ನೇ ವರ್ಷದ ಒಂಚೂರು ಗ್ರ್ಯಾಂಡ್ ಮನ್ಪು ಗಾಂಧಿಲ್ಲ ದಾದಾ ಹೆಚ್ಚ ಕಾಸು ಪಾಡಿ ಪೂರ ಚಡ್ಡಿಡೆಲ್ಲೇರಿ ಪಂಡದ ಬಾಡ್ದಿ ನನ್ನ ಮಕ್ಕಳು ಈ ಸರ್ತಿ ಎಂಗುಲು ಒಣಸ ಏರ್ಪಾಡು ಎಂಗುಲು ದೀತ ಒಂದೇ ನಿಖಿಲ್ ಒಂದೇ ಪೂರ ಒಟ್ಟಿಗೆ ಈ ಸಾರಿ ಒಟ್ಟಿಗೆ
ಅವು వచ్చి దాదగొద్దుని వనస్ ನಮ್ಮ ಪಿದೈದೆ ಕನ್ಕಾಂದ್ ಪೂರ ಒಂಜಿ ನುಪ್ಪು ಒಂಜಿ ಮನ್ಪುಗ ಬಕ್ಕೊಂಜಿ ಬಿರಿಯಾನಿ ಬಕ್ಕೊಂಜಿ ದಾದಂಡ ಚಿಕನ್ ಐಟಮ್ ಪೂರ ಒಂಜಿ ಸ್ವೀಟ್ ದಾಲ ಮಂತದ್ದು ಪಿದೈದ ಕ್ಯಾಟ್ರಿಂಗ್ ದಾನೆ ಕಂತಂದ ಕಾಸು ಮಸ್ತ್ ಆಪುಂಡ ದೈಕೋಸ್ಕರ ಒರಿಯೊರೆ ಪಾಡ್ನ ನಮ್ಮ ಖರ್ಚಿಗ್ಲ ಒನಸ್ಸಿಗ್ಲ ಐಟೆ ಬರ್ಪುಂಡು ಖರ್ಚಿಲ್ಲ ಒನಸ್ಸದ ಖರ್ಚಿಲ್ಲ ಬಕ್ಕ ನಮಕ್ ನೆಟೆ ಗೇಮು ಗೈಕ್ನೆ ಕಾಸು ಪೋಡತೆ ಪೂರ ಐಟೆ ಬರಾಡ್ ಬಂದು ಅಂಚ ಒರಿಯೊರೆ ಗಾತದ ಪಾಡ್ನ ನಮಕ್ ₹100 ಬೂರೋಡೆವು ಮಲ್ಲಕ್ಕೆ ಪಂಡ 300 ಬೂರು ಇತ್ತು ಅದು ಉಂಡು ಬಿರಿಯಾನಿಗಿತ್ತೆ ಕೇಂದ್ರ ಕ್ಲಬ್ ಹುಡುಕಿನಾರು ಕೇಂದ್ರ ಕ್ಲಬ್ ಉಡುಪುನ ತಂಚ ರೇಟ್ ಬರ ಗೊತ್ತು ಬಿರಿಯಾನಿದ ಕೇಂದ್ರ ಕ್ಲಬ್ ಒಂದ್ಸರತಿ ಬಿರಿಯಾನಿಗೆ ಐತಿ ಬಿರಿಯಾನಿಗೆ ರೇಟ್ ಅಲ್ಪದ ಕಾಸ್ಟ್ ಫುಲ್ ಜನ ಯಾಚೆ ಖುಷಿ ಇರ್ಬೋದು ಏಸಿ ಇರ್ಬೋದು ಐದು ಅಪ್ಪಗ ನಮಕು ಮೋರಿಯಾ ಗೇಟ್ ಮಂಡೆ ಪಾಡ್ ಲೆಕ್ಕ ದಿಕ್ಕು 300 ಪಾಡ್ಗ 400 ಪಾಡ್ಗ ಬಂಡ ಲೆಕ್ಕ ಮಾಡ್ಲಿ ಏತ್ ಖರ್ಚ ಅವು ಅಂದಾಜಿ ಲಾಸ್ಟ್ ಟೈಮ್ ಟೂರ್ಗೆ ಎಂಚ ಲೆಕ್ಕ ಮಾಡ್ತೀನಿ ಒಂದಿಲ್ಲ 500 ಪಾಡ್ಗನಾ ಲೆಕ್ಕ ಮಾಡ್ಗ ಚಿಕನ್ ಐಟಮ್ ಕನ್ಕ ಕೆಜಿ ವೈಸ್ ಕನ್ಕ ಅಂಚ ಇನ್ನಿ ಐದು ಕನ್ನಡಗ ಮಲ್ಕುದ್ದ ಐದು ಒಂಜಿ ಒಂದು ಕೆಜಿ ಅನ್ನ 5 ಜನ ಉನ್ನೊಲಿ ಮತ್ತೆ ಖಾಲಿ ಒಂದು ಬೋರ್ಡ್ ಅಂಡ ಫುಲ್ ಪ್ಲೇಟ್ಗೂ ₹180 ಒಂಜಿ ಪ್ಲೇಟ್ ಫುಲ್ ವೆಲ್ಕಮ್ ಡಿಸ್ ಬೈ ಕ್ಲೋಸಿಂಗ್ ವಾಸನ ಸ್ಟೇಜ್ ದೈ ಬರ್ಸಿ ಸ್ಟೇಜ್ ಬರ್ಚಾ ದೈ ಜಾಗಿ ತಿನ್ಪುಂಡ ಸ್ಟೇಜ್ ಬೋರ್ಡ್ ಬನ್ನಿ ಇರ್ಲ ಬರ್ಚಿ ದಾಯ ಗೊತ್ತನೆ ಅತ್ತತ್ತು ಜಾಗೆನ ತಿನ್ಪುಂಡ ತಿನ್ಪುಂಡ ಬೊಕ ತಿನ್ಪುಂಡಲೆ ಶೋಕ ಅವು ನಮ್ಮ ಡ್ರಿಂಕ್ಸ್ ಉಂಡತೆ ವೆಲ್ಕಮ್ ಡ್ರಿಂಕ್ಸ್ ಇಲ್ಲ ಕ್ಲೋಸಿಂಗ್ ಡ್ರಿಂಕ್ಸ್ ಇಲ್ಲ ಕ್ಲೋಸಿಂಗ್ ಡ್ರಿಂಕ್ಸ್ ವರಿಯಾ ಮಾತ್ರ ವೆಲ್ಕಮ್ ಡ್ರಿಂಕ್ಸ್ ಮಾತೆ ಮಾತಾಡಲಿ ಬತ್ತಿನಕ್ಲೆಗ್ ಒಂಜಿ ಬೊಕ್ಕ ವೆಲ್ಕಮ್ ಡ್ರಿಂಕ್ಸ್ ಏತೇತು ಬೋಡ ಬಜೆಟ್ ಅಂದಾಜೆ ತಾಪು ಪೋಷದ ಬಜೆಟ್ ಐತಿ ಸೌಂಡ್ ಬಾಕ್ಸ್ ಗೆ ಒನಸ್ ಇತ್ತು ಗಮ್ಮತ್ ಇತ್ತು ಅವಳು ಇಲಕ್ಕ ನ್ಯೂ ಇಯರ್ ಸುಧಾರ್ತದ ದಾಪಣ್ಣ ಒನಸ್ ಇತ್ತು ಗಮ್ಮತ್ ಇತ್ತು ನಿಮಿಷ ಪೂಜಾರ ಐಟಮ್ ಬನ್ ಒಂಜಿ ಗಿಫ್ಟ್ ಗೆ ತಾವ ಅಂದಾಜಿ ಗಿಫ್ಟ್ ಗೆ ಪಲೆಂಗುಲ್ 2,000 ಬಜೆಟ್ ಪತ್ತು ಐಟ್ ಓರಿ ಉಂಟು ಟ್ರಿಪ್ ದಂಜಿ ಸೇವ್ ಐಟ್ ಬಜೆಟ್ ಇಡ್ಬಾರ್ ಪೊಟ್ಟಿ ಅಂತ ಟ್ರಿಪ್ ಬಕ್ಕನ ದುಂಬ ಕಂಪ್ಲೀಟ್ ಆವಡ್ ನಮ್ಮ ದಾದ ಒಂದು ಮಲ್ಪೊಡೆ ಒಂದು ಮಲ್ಪೊಡೆದ ಅವು ಹೊಸ ವರ್ಷದ ಮಾಲ್ಪನೆ ಅಲ್ಲ ಕಲ್ಕಲೆ ನಾನು ಜನ ಬರ್ತೇನೆ ಬಲೆ ಆಕೋ ಚೆನ್ನ ಬರ್ತಿದೆ ಗಜಿಬಿಜಿ ಒಂದೊಂದು ಕಣ್ಣು ಕೂರೊಂದು ರನ್ನಿಂಗ್ ರೇಸ್ ಅಂಚಿನ ಯಾನ್ ವಿಡಿಯೋ ಆನ್ ಮಾಡ್ಕೊಂಡ ಮೇರ್ನ ಪಾತಿರ್ದ ಆಪುನ್ ಮಾರಿ ಟೂರ್ಗೆ ಹೋದಾಗ ಲಿಂಬೆ ಪುಲಿ ಪತ್ತ ನೋಡು ಲಿಂಬೆ ಪುಳಿ ಏರ್ನ ಲೆಕ್ಕಡು ವಾಸನ್ನ ಏ ವಾಸನ್ ಲಿಂಬೆ ಪುಳಿ ಏರ್ನ ಲೆಕ್ಕಡು ಅಂದು ಈರ್ನ ಲಿಂಬೆ ಪುಳಿ
ದೇವಸ್ಥಾನ ಬರ್ತಿ ಬೇತೆ ನಿಕಲ್ನ ಹೋಲಿ ಆಸನ್ ಡೋಪಲ್ಲೆ ಮಾತೇನು ಓಮಂಜಿನ ಬರ್ತಿ ಅದೇ ಒಂದು ಬಸ ಏನೇನು ಹೋಗಿ ಬನ್ನಿ ಟೂರ್ ಉಂಡಾ ಫಸ್ಟ್ ಉಂಟು ಅದಕ್ಕೆ ಏನು ಓಡಾ ಬರ್ತಾ ಮಾತಾಡ್ ನಾವು ಬೇರೆಗೆ ಇಂಟ್ರೆಸ್ಟ್ ಉಂಟು ಬಹುಮತ ಬರ್ತಾ ಟೂರ್ ಓಡ ಬರ್ತಾ ಓಡು అంటే దూరం వచ్చి ಓಡೆಗಂಕೆ ನಿರ್ದುಂಬು ವಾ ಜಾಗ ಎಂಚ ಪೋಪುನು ಎಂಚ ಟೂರ್ ಒಂಜೇ ಕಡೆ ಪೋಪುನ ಅದು ನಾಲ್ಕು ಕಡೆ ಒಂಜೇ ಕಡೆ ಕುಡರ ಸುಲ್ತಾನ್ ಬತ್ತೇರಿ ಗೋಪುಡಿ ಅಲ್ಪ ಕೋಟೆ ಉಂಟು ಆ ಕೋಟೆದ ಉಲೈ ಪೋಯಿನ ಕುಲ್ಪೋಪೇರು ಇದೇ ಬತ್ತಿನ ಬಿರ ಭಕ್ತಿ ಜಡ ಹೊರಡೆ ಉಲೈ ಮುಟ್ಟೆ ಅವ್ರು ಗೇಟ್ ಬಂದು ಇಲ್ಲ ಬರ್ಚಿ ಅವಳ ಬರ್ಚಿ ನಾವು ಗುಣಿನಿ ಬೇಕಲ್ಲ ಕೊಟ್ಟೆ ಭಯ ಟೂರ್ ಕ್ಯಾನ್ಸಲ್ ಟೂರು ನಮ್ಮ ಟೂರ್ ಪುರ ಒಂದು ಪಿಕ್ ಒಂದು ಸೆಲೆಬ್ರೇಷನ್ ಅವಾರ್ಡ್ ಆಯ್ತು ಬಕ್ಕ ತುಕ್ಕತ ಬೇಕಲ್ಲ ಏ ಟೂರ್ ದೊಕ್ಕದಿಕ್ಕ ಫಸ್ಟ್ ನ್ಯೂ ಇಯರ್ ದೊಕ್ಕ ಹಸನ್ನ ಗೋವಾಗ ಪೋಯಾ ಗೋವಾಗ ವೈನ್ ಉಂಡು ಗೋವಾ ಇರೆಗಾವು ಚಡ್ಡೆ ಯಾ ಉಂಡು ಪಾರ್ದಿನನೆ ಆಜಿ ಚಡ್ಡಿ ಉಂಡು ಎರಡ ಎಂಡಿಂಗ್ ಇಡದಲ್ಲ ಮುಗಿಪುಲಿ ರಪ್ಪ ಎಂಡಿಂಗ್ ರೌಂಡ್ ಇದು ಪಲ್ಲೆ ರಡ್ಡು ಪಾತರ ಅಲ್ಲ ಪಲ್ಲೆ ಮೀಟಿಂಗ್ ದ ಬಗ್ಗೆ ಎಂಚ ಇರಿಗೆ ಅಭಿಪ್ರಾಯ ಎಂಚ ಸರ್ಬತ್ ಬಿದಿಂದ ನಮ್ಮೆಲ್ಲರೂ ಉಂಟು ಸರ್ಬತ್ ಉಂಟು ಇಂದುಲ ಕೊಡ್ಜೇರಿ ನಮ್ಮ ಕ್ಲೋಸಿಂಗ್ ಇಡದಲ್ಲ ಪಲ್ಲೆ ಇಲ್ಲ ದಾದ ಅಭಿಪ್ರಾಯ ದಾದ ನೆತ್ತ ಬಗ್ಗೆ ಆಂಡಲೆ ಆಂಡಿಗೆ ಅಲ್ಲ ಅಕ್ಕಲ ಕಾರಮ್ಮ ಪೂರೆಗ್ಲ ಒಂಜಿ ಬಾಯಿ ಮನ್ಲಿ ಪೂರೆಗ್ಲ ಒಂಜಿ ಬಾಯಿ ಮನ್ಲಿ ರಪ್ಪ ಮಲ್ಲೆಂಬೆ ಅದ ಮಲ್ಲೆಂಬೆ ನಿಕ್ಲೆ ಪೊಣ್ಣು ತೂಪವನತ್ತು ಬಲೆ ಮಲ್ಲ ಅಂಜಿ ಅಲ್ಲ ಬಲ್ತೀನಿ ಮಾರ್ರೆ ಮಾತಿರಲ್ಲ ಯೂಟ್ಯೂಬ್ ಬರ್ತೀರ ಮಾರ್ರೆ ಒಂಜಿ ಪದ್ಯ ಬನ್ನಿ ರೇಮಂಡಿ ಒಂಜಿ ಪದ್ಯ ಮತ್ತೆ ಫೋನಾಗ ಒಂಜಿ ಪದ್ಯ ಇರ್ನ ಫೈನಲಿ ಎಂಗನ ಮೀಟಿಂಗ್ ಮುಗಿಂಡು ಟೆಂಡೆಲ್ ಮೀಟಿಂಗ್ ಮೇರೆ ಪಕ್ಕಡೆ ಮೇರೆ ಒಂಜಿ ದಾಲ ಬಾತಿರ್ತಿದ್ದೆ ನೋಡು ಬೊರ್ಚಿ MC ಯಾರು ಲೇರತ್ತ ವಾಸನ್ ಯಾರೇ ಮನ್ಪಾಡು ಇಂಟ್ರೊಡಕ್ಷನ್ 12 ಗಂಟೆ ಆರು ಮೈಕ್ ದಿಕ್ಕಿನ ಗನಿಯ ಅಲ್ಲೋ ಮೈಸೂರು
ಗ್ರ್ಯಾಂಡ್ ಪಂಡ ದಾದ ಮನಸ್ಸು ಮಾತ್ರ ಗ್ರ್ಯಾಂಡ್ ಬರುತ್ತೆ. ಓಕೆ, ಫೈನಲಿ ಡಿಸ್ಕಷನ್ ಮಾತಾಂಡು ನ್ಯೂ ಇಯರ್ದ. ಸೊ ಗಮ್ಮತ್ತಾಂಡು ನ್ಯೂ ಇಯರ್ದ ಸೆಲೆಬ್ರೇಷನ್ದ ಡಿಸ್ಕಷನ್ ಪನ್ಪುನು. ಸೊ ಮಸ್ತ್ ಕಾಮಿಡಿ ಎಂಜಾಯ್ಮೆಂಟ್ಲ ಆಂಡಿತ್ತೆ. ಬಕ್ಕದಾದ ಪಂಡ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಎಂಚ ಮನ್ಪುನು ಪಂದ ಇತ್ತ ಬಗ್ಗೆ ಮಾತಿತ್ತು ಡಿಸ್ಕಷನ್. ಟೂರ್ ಕ್ಯಾನ್ಸಲ್ ಆಂಡು ಟೂರ್ ಆನಿ ನೆಕ್ಸ್ಟ್ ವೀಕ್ ಮಿನಿ ದೀಕ ಪಂದು ಒಂಜಿ ಡಿಸೈಡ್ ಮಂತ. ಬಟ್ ಇತ್ತೆ ನ್ಯೂ ಇಯರ್ ಒಂಜಿ ಸೆಲೆಬ್ರೇಷನ್ ಆವಾಡ ಪಂದು ಆಯ್ತು ಬಕ್ಕ. ಸೊ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಪಂಡ ಮಾತೆರೆಲ್ಲ ಒಂಜಿ ಸೇರುನ ಒಂಜಿ ಎಡ್ಡೆ ಒಂಜಿ ಗಮ್ಮತ್ ಮನ್ಪುನ ಒಂಜಿ ಚಾನ್ಸ್ ಆನಿದ ದಿನ ಮಾತೆರ್ಲ ಒಟ್ಟಿಗೆ ಸಿಕ್ತಿಕ್ಕುನ ಅಂಚಾದು ಒಂಜಿ ಪ್ರತಿ ವರ್ಷ ಎಲ್ಲ ಇಂಕ್ಲು ಮನ್ಪುವ. ಸೊ ಎಲ್ಲೆಂಚಿಕ ಇನ್ನು ವರ್ಷ ಪಕ್ಕ 2025 ಅತೆ ಅಂಚದು ಚೂರು ಮಾತೆಲ್ಲ ಸೇರಿದ ಒಂಚೂರು ಗಮ್ಮತ್ ಮನ್ಪುಗ ಪಂದು. ಸೊ ಇನ್ನಿದ ಚರ್ಚೆ ಬಕ್ಕ ದಾಲೇಜಿ. ಸೊ ಇನ್ನಿತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ನಂದು ಇನ್ನುವೆ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಕಮೆಂಟ್ ಮನ್ಪುಲೆ, ಬಕ್ಕ ಈ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಸೊ ಇನ್ನಿತ ಈ ವಿಡಿಯೋನಿ ಎಂಡ್ ಮನ್ಪುವೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್.